Ready? Start. Go. ಆತಮಲ್ಲ ಜನನ ಒಕ್ಕಡತ್ತ ಎಂಕ ಪಂಟನೆಯ ತಬೆ ಎಂಕ ಪಂಟನೆ ಗಾಡಿ ಮಾಡಲ್ಲ ನಾನು ಬಿಳಿ ಯಾ ಪಂಟ ಸ್ಟೈಲ್ ಪಂಟ ಯಾನಿ ಎಂಚೋ ಕುಡುರೆ ಮಲ್ಲಿಗೆ ಕಿಡ್ರ ಖುಷಿ ಆಪುಂಡು ಮಗ ಸದ್ಯಕ್ಕೆ ತಿಲ್ಲು ಕೊರಿಯಾ ಈಜಿಂದ ನಾನು ಬಾರಿ ಬಿಡೋದಿದ್ದ ಉಡಲ ಉಚ್ಚಲಡು ತುಡರು ಎಲ್ಲವಡು ಮೊಗೆದ ಸಂಗೀತುಡು ಕಾವ್ಯನೇ ಬರೆದವುಡು ಅಪ್ಪ ಕಂಡ ನಿಜವಾದ ಕಲ್ಮಶದಾಂತಿನ ನಿರ್ಮಲವಾದ ಪ್ರೀತಿ ಆಯ್ತು ಬಿದೆ ಕಟ್ಟದೆ ಈ ಲೋಕಡು ಏನಿಲ್ಲ ದಾಳದಿಂಡರು ಮಧು ಅಲ್ಲ ಬಣ್ಣ ಬಿಸ್ತು ಚೂರು ನಿಂತು ಬತ್ತಲ್ಲ ಮುಲ್ಪ ನರಕಾರ್ಪಣೆ ಮುಲ್ಪದಿಟ್ಟು ಹೊರಾಡೆ ಹೋಗ್ಬಿಡಚ್ಚಿ ಫೋಟೋ ಕೆಂಚಾರ್ ಬಿಡು ಎಂಕುವಲ್ಲ ಎಂಚದ ಜುಡ್ಡು ಫೋಟೋ ಕ್ಲಿಯರ್ ಬರ್ಪ್ಲೇಜಿ ದಾಡಾನೆ ಸಿಂಗಲ್ ಅಂಡ್ ಎಡ್ಡೆತು ವೈಕ್ ಮಾಲೆ ಬಾಡ್ರ ಅಂತ ನೆನ್ಕೊಂಡತಿ ಅಲಯ ಬತ್ತಡ ಮಾಲೆ ಪಟಾಕಿ ನನ್ನ ಪಟ ಬುಡವನ ಇದ್ದಾಲ ಕಮ್ಮಿ ಆಯ್ತು ಮರೆ ಹೆಲೋ ಯಾನ್ ಮಾಲೆ ಪಟಕ್ಕೆ ಅಂತ ಇದ ದುರ್ಸುವಾ ಯಾನ್ ಎಲ್ಲೇ ಸುಸುರು ಕಟ್ಟಿ ಮಾರೈತಿ ಏ ಯಾ ಮಾಲೆ ಪಟಕ್ಕೆ ದಾಯಸು ಕೋರ್ಪವನ್ ನನ್ನ ಬುಡವನ ಉಂತುನ ಕೊಚ್ಚಿ ಮಗ ಆಯ್ನ ಆಡು ದಾದಮನು ಪೂರ ದೇವರ ವೆಚ್ಚ ಆಡು ನನಾಂಡಲ ಅರನ್ ಎಡ್ಡೆಡ ಅಂಡಲ ಜೋಗ್ಲೈ ಜನ್ಮ ಕೊರ್ನ ಹಾಯ್ತಿ ಒಂಚೂರು ಸಂಸ್ಕಾರಲ ಕೊರಡು ಜೋಗ್ಲೈ ಮೋಗಿ ಉರ್ಲೆ ಹಂಡ ಅತಿಯಾಡ ಬಲ್ಲಿ ಅತಿಯಾಡ ಅಮೃತಲ ವಿಷಾಣೆ ಅಪ್ಪೆನ ಅಗಾಧವಾಯಿನ ಪ್ರೀತಿದೆ ಎದುರು ಅಮ್ಮೆರ್ ಬತ್ತಿನ ಭಂಗ ಅಮ್ಮೆರ್ನ ತ್ಯಾಗ ಅಮ್ಮೆರ್ನ ಕಷ್ಟ ಜೋಕ್ಲೆಗೆ ಗೊತ್ತಾಪನೆ ಹೆಚ್ಚಿ ಮಗ ಏನ ವಿಷಯತೆ ಈ ರಂಚಿ ಬೋಲೆ ಅಪ್ಪ ಸೈತಾ ಮೊಬೈಲ್ ಕೊರ್ಪನೆ ಜಾ ಕೊರ್ಪುಜಿ ಲಾಸ್ಟ್ ಬರಂದಲೆ ಮೊಬೈಲ್ ಕೊರ್ಪನೆ ಜಾ ಕೊರ್ಪುಜಿ ಅದೇ ದಾವಣ್ಣ ಇದಕ್ಕೆ ಗೇಟ್ ಇಡು ವಾಟ್ಲೆಡ್ ಉಜಾಲ ಇಂಜಾದಿ ವರ ಪೂಜಾ ಮಾರ್ಲ ನಾಯಿ ಬಾರ್ ಪೂಜಾ ಸಮ ಜಮನ ಒಂದಿ ಮೇಲೆ ಕೊಡಿ ಕಂಪೌಂಡ್ ಸುತ್ತನೆ ಓಡು ವಾನಾಯ ಚಿಕ್ಕು ಕುಕ್ಕು ಲೆಮನ್ ಬನಾನಾ ಸಾಧನ್ ವಿಶ್ರಾಮ್ ವೀರು ಶ್ವೇತಾ ನಾದೇ ಗೊತ್ತುಂಡೆ ಎಲ್ಲ ತಮ್ಮಿಲಗೆ ಓ ಯಾಕ ಕಾದಯ ಎಂಕುಂಡತಿ ನಿಕ್ಕ ಎಂಕ ತನ ನಡದಶೊಂಡ ಕಾದಂದು ಐ ಲವ್ ಯು ಒಂದು ಮೆಸೇಜ್ ಮಲ್ಪಳಿತ್ತ ಏ ಯಾನ ಎಲ್ಲಾರ್ದು ಆಪುಜಿಯ ಅಯ್ಯೋ ದೇವ ಮೊಬೈಲ್ ಏತ್ ಮೆಸೇಜ್ ಹೋತ ನನಗೆ ಕೋಡಿಯರ ಬಲ್ಲಿ ಏ ನಾತು ಐ ಲವ್ ಯು ದಾಮೆ ಓ ಜಾಸ್ತಿ ಕೊರೆ ಪಡ್ ಜಾವ ಕುರೆಪೆಯ ನಾಯ ಬಿಳಿ ಯಾ ಕುರೆಪೆ ಪನ್ಪುಲಿ ಮೇನೆ ನಿರ್ಪುಲಿ ಮೇನೆ ಯಾಂದದ ಹೂವ ಬುಡೋಡು ತೀರಂಡ ಬುಡೋಡು ಅದು ತೀರಂಡ ಎಂಚ ಹುಡುಕು ಕಾಲಿಂದ ಈ ತಗೊಳ್ಳಿ ನಾನು ರಾತ್ರಿ ಗುಡ್ ನೈಟ್ ಕಡ ಬರ್ಬೇಕು ಬಲೆಯೇ ಮಾತ ಕುಶಿತ ರಂಬ ರೊಟ್ಟಿ ನಲಿ ಪೊಡಿತ್ತೆ ಪೊಲ್ಲು ನಿಕ್ಲೆನಾ ಆನ ಎಂಕ್ಲೆನಾ ಮಾಂಗಲ್ಯ ಕಟ್ಟುನಾ ತಂತು ನಾನನಾ ಪೆಪ್ಪೆರೆ ಪೆರೆರೆ ವಾದ್ಯ ಗುರಿಪುಗ ನಾಲೂರು ಕೇನು ಲಕ್ಕ ಬ್ಯಾಂಡ್ ಬೊಟ್ಟುಗ ಓವಲ್ಪ ತೂಲೆ ಮುದ್ದು ಜೋಡಿಲು ಸುಳ್ಳು ದಾಟ
ಆವತ್ತೆ ಉಂಡು ಅಲ್ಪ ಉಂತೆ ಕಿತಪತಿ ಮುಲ್ಪ ಉಂತೆ ಜಟಪಟಿ ಬಕ್ಕೆ ಮೂಲು ರಂಬರುಟಿ